ನಮಸ್ಕಾರ ಫ್ರೆಂಡ್ಸ್, ಇನ್ನು ಮನ್ಪುಗ ಎಗ್ ಚಿಲ್ಲಿ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಎನ್ಮ ಶುಂಠಿ ಸಣ್ಣ 3 ದಿನ, ಬೆಳ್ಳುಳ್ಳಿ ಸಣ್ಣ 3 ದಿನ, ನೀರುಳ್ಳಿ ಒಂಜಿ ಮಲ್ಲ, ಟೊಮೆಟೊ ಒಂಜಿ, ಕಾಯಿ ಮುಂಚಿ ರೆಡ್, ಕ್ಯಾಪ್ಸಿಕಮ್ ಅರ್ಧ, ಕಾರ್ನ್ಫ್ಲೋರ್ 4 ಚಮಚದಾತು, ಮೈದಾ 3 ಚಮಚದಾತು, ಗ್ರೀನ್ ಚಿಲ್ಲಿ ಸಾಸ್, ಸೋಯಾ ಸಾಸ್, ರೆಡ್ ಚಿಲ್ಲಿ ಸಾಸ್, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ. ಉದ ಮುಂಚಿಗಿತ್ತೆ ಬೆಚ್ಚ ನೀರನ್ನು ಪಾಡೊಂದುಲ್ಲೆ 10 ನಿಮಿಷದ ಪೊರ್ತುಂದೇನು ಬೊದುಲ್ರೆ ಬುಡೋಡು. ಮುಂಚಿ ಮೆತ್ತನೆ ಬರಿಯರ ಬೋಡಾದು ಬೆಚ್ಚ ನೀಡು ಮುಂಚಿನ ಪಾರ್ದು ದೀಪುನಿ. ಮುಂಚಿ ಮೆತ್ತನೆ ಏನ ಬಕ್ಕ ಅವೇನು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲ ಇತ್ತೆ. ನನ್ನಂದೇಕು ಒಂದಂತೆ ನೀರು ಪಾರ್ದು ಸಣ್ಣ ಪೇಸ್ಟ್ ಮನ್ಪೋಡು. ಇತ್ತೆ ಕಡೆದಾತುಂಡು ತುಲೆ ಪೇಸ್ಟ್ ರೆಡಿ ಆತುಂಡು ಅವೇನು ಒಂಜಿ ಬೌಲುಗು ಪಾಡೊಂದುಲ್ಲೆ. ಇಂಚನೆ ಪೇಸ್ಟನ್ನು ರೆಡಿ ಮಂತೊಂಡಾಂಡು ಇತ್ತೆ ಬೇಯ್ಪದೀತಿನ ತೆತ್ತಿನಿ ಅನ್ಮೂಲು ಕಟ್ ಮಂತದ್ದು ತೋಚ್ಪೊಂದುಲ್ಲೆ. ಇಂಚನೆ ಕಟ್ ಮಂತುಂಡಾಂಡು ನಿಕ್ಲೆ ಒಂಜಿ ವೇಳೆ ಮಲ್ಲ ಬೋಡಿತ್ತನ ಮಲ್ಲ ದೀವೊಲ್ಲೆ. ಇತ್ತೆ ಕಾರ್ನ್ಫ್ಲೋರ್ನು ಪಾಡೊಂದುಲ್ಲೆ. 3 ಚಮಚದಾತು ಕಾರ್ನ್ಫ್ಲೋರು, 3 ಚಮಚದಾತು ಮೈದಾನಿ ಅನ್ ಪಾಡೊಂದುಲ್ಲೆ. ಸೋಯಾ ಸಾಸ್, ಚಿಲ್ಲಿ ಸಾಸ್, ಅಂಚನೆ ಚಿಲ್ಲಿ ಪೇಸ್ಟನ್ನು ಬೇಯ್ಪದೀತಿನ ಮುಂಚಿದ ಪೇಸ್ಟನ್ನು, ಉಪ್ಪು ಈತೇನು ಪಾರ್ದು ಮಿಕ್ಸ್ ಮನ್ಪೋಡು. ಚಿಲ್ಲಿ ಪೇಸ್ಟನ್ನು ನಿಕ್ಲು ಪಾಡ್ನಾಗ ನಿಕ್ಲೆ ಖಾರಗೆ ಏತು ಬೋಡು ಪಂದು ತೂದು ಪಾಡೊಲ್ಲೆ. ಯಾನು ಪಿರೊಂಜಿ ಚಮಚದಾತು ಚಿಲ್ಲಿ ಪೇಸ್ಟನ್ನು ಪಾರ್ದು ಒಂದಂತೆ ನೀರು ಪಾರ್ದುಂದೇನು ಮಿಕ್ಸ್ ಮಂತೊಂದುಲ್ಲೆ. ನೀರ್ನು ಹೊರನೆ ಪಾರ್ದು ಮಿಕ್ಸ್ ಮನ್ಪುನ ಬೊರ್ಚಿ ಒಂದಂತೆ ನೀರು ಪಾರ್ದುಂದೇನು ಮಿಕ್ಸ್ ಮಂತೊಂಡಾಂಡು ಇತ್ತೆ ಕಲತದಾತುಂಡು ತುಲೆ ಈತ್ ದಪ್ಪ ಬರೋಡು. ತೆಲ್ಪುಲತ್ತು ಮಸ್ತ್ ದಪ್ಪಲತ್ತು ಅಂಚ ನಿಕಲುಂದೇನು ದೀವೊನೋಡು. ಬೇಯ್ಪದೀತಿನ ತೆತ್ತಿನಿ ಅನ್ಮೂಲು ಪಾಡೊಂದುಲ್ಲೆ. ತೆತ್ತಿನ ಪಾರ್ದು ಮಸಾಲೆಡು ಸರಟ್ ಮಿಕ್ಸ್ ಮಂತೊಂಡಾಂಡು ಯಾನ್ ಮೂಲು ಐನು ತೆತ್ತಿನ ತೆತ್ತೊಂದೆ ಅವೇನು ಬೇಯ್ಪದೆಲ್ಲೆಲ್ಲ ಕಟ್ ಮಂತದು. ಒಂಜಿ ವೇಳೆ ನಿಕ್ಲೆ ತೆತ್ತಿ ಮಲ್ಲ ಬೋಡು ಪಂದೆತ್ತುಂಡ ಮಲ್ಲಲ ದೀವೊನೊಲಿ ಅಂಡ ಈತ್ ಎಲ್ಯ ಮಂತುಂಡ ಎಡ್ಡೆ ಪೊರ್ಲು ತೋಜುಂಡು. ಇತ್ತೆ ಎಣ್ಣೆ ಕಾಯ್ದುಂಡ ಈಗ ತೆತ್ತಿನ ಕಾಯರೆ ಪಾಡೊಂದುಲ್ಲೆ. ಎಣ್ಣೆ ಎಡ್ಡೆ ಕಾಯಿನ ಬಕನೆ ತೆತ್ತಿನ ಕಾಯರೆ ಪಾಡೊನೋಡು. ಇತ್ತೆ ತೆತ್ತಿದ ಒಂಜಿ ಭಾಗ ಫ್ರೈ ಆತುಂಡು ಅವೇನು ಇಂಚನೆ ತಿರ್ಗದು ಕಾಯ್ತೊಂದುಪ್ಪೋಡು. ಇತ್ತೆ ತೆತ್ತಿ ಕಾಯ್ದುಂಡು ಅವೇನು ದೆತ್ತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಒರಿದಿನ ತೆತ್ತಿಲ್ನ ಇಂಚನೆ ಕಾಯ್ತೊನೋಡು. ಯಾನ್ ಮೂಲು ಕಲ್ಲರ್ನ ಯೂಸ್ ಮಂತೀಜಿ ಆಂಡಲ ಕೆಂಪು ಬೈದುಂಡು ಅವು ಚಿಲ್ಲಿ ಪೇಸ್ಟ್ ನಮ್ಮ ಪಾರ್ದತಿ ಐಡ್ದಾದವು ಕೆಂಪಾದು ಬೈದುಂಡು. ಇತ್ತೆ ಒರಿದಿನ ತೆತ್ತಿನ ಕಾಯರೆ ಪಾಡೊಂದುಲ್ಲೆ ಅವಲ ಕಾಯ್ದುಂಡು ಅವೆಲ್ಲ ದೆತ್ತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಇತ್ತೆ ಒಂಜಿ ಬನಲೆನು ದೀದು ಐಕೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕೆ ಬೆಳ್ಳುಳ್ಳಿ ಶುಂಠಿ ನೇನು ಒಂತ ಪೊರ್ತು ಫ್ರೈ ಮಂತೊನೋಡು. ಶುಂಠಿಲ್ನ ಬೆಳ್ಳುಳ್ಳಿಲ್ನ ಫ್ರೈ ಮಂತಿನ ಬಕ್ಕ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ಯಾನು ಮೂಲು ಮಲ್ಲ ನೀರುಳ್ಳಿನ ದೆತ್ತೊಂದೆ. ಒಂಜಿ ವೇಳೆ ಇಲ್ಲೆ ನೀರುಳ್ಳಿ ಅಂಡ ರೆಡ್ ನೀರುಳ್ಳಿನ ಪಾಡೊಂಡಾಂಡು ಇತ್ತೆ ನೀರುಳ್ಳಿನ ಫ್ರೈ ಮಂತೊನ್ನಕ ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ. ಟೊಮೆಟೊ ನಿಕ್ಲು ಬೋಡಿತ್ತನ ಮಾತ್ರ ಪಾಡೊನೊಲಿ ಇಜಂಡ ಬೊರ್ಚಿ ಇತ್ತೆ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ಇತ್ತೆ ಕ್ಯಾಪ್ಸಿಕಮ್ನು ಪಾಡೊಂದುಲ್ಲೆ. ಕ್ಯಾಪ್ಸಿಕಮ್ನ ಒಂತ ಪೊರ್ತು ಫ್ರೈ ಮಂತೊನೋಡು. ಇತ್ತೆ ಸಾಸ್ನು ಪಾಡೊಂದುಲ್ಲೆ. ಗ್ರೀನ್ ಚಿಲ್ಲಿ ಸಾಸ್ನು ಯಾನ್ ಮೂಲು ಪಾಡೊಂದುಲ್ಲೆ. ಸೋಯಾ ಸಾಸ್ 2 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಚಿಲ್ಲಿ ಸಾಸ್ ಇತ್ತೆ ಒಂತ ಪೊರ್ತು ಸಾಸ್ನು ಮಾತ ಎಣ್ಣೆಡು ಫ್ರೈ ಮಂತೊನೋಡು. ಸಾಸ್ನು ಎಣ್ಣೆಡು ಫ್ರೈ ಮನ್ಪುನೆರ್ದಾದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇತ್ತೆ ಚಿಲ್ಲಿ ಪೇಸ್ಟ್ನು ಯಾನ್ ಮೂಲು ಪಾಡೊಂದುಲ್ಲೆ. ಎಕಡ್ ನಮ್ಮ ಕಡೆ ಐತೆ ಮುಂಚಿನ ಆ ಮುಂಚಿದ ಪೇಸ್ಟ್ನು ಯಾನ್ ಮೂಲು ಪಾಡೊಂದುಲ್ಲೆ. ಇತ್ತೆ ಅವೆಲ್ಲ ಸರಿಟು ಫ್ರೈ ಮಂತೊನೋಡು. ಇತ್ತೆ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ಜಾಸ್ತಿ ನೀರ್ನು ಪಾಡ್ನ ಬೊರ್ಚಿ ಒಂತೆ ನೀರ್ನು ಪಾರ್ದು ಮಸಾಲೆನು ಮಾತ ಇಟ್ಟು ಫ್ರೈ ಮಂತೊನೋಡು. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ. ಒಂತೆ ಉಪ್ಪು ಪಾಡ್ನಾಂಡು ಸಾಸುಡು ಉಪ್ಪು ಉಪ್ಪುಂಡು ಈಗ ಜಾಸ್ತಿ ಉಪ್ಪು ಪಾಡ್ನ ಅಗತ್ಯಜ್ಜಿ. ಇತ್ತೆ ಫ್ರೈ ಮಂತ್ ದೀತಿನ ತೆತ್ತಿನ ಪಾಡೊಂದುಲ್ಲೆ. ತೆತ್ತಿನ ಪಾರ್ದೈನೆ ಸೈಟ್ ಮಿಕ್ಸ್ ಮಂತೊಂಡಾಂಡು ನಿಕ್ಲೆ ಚಿಲ್ಲಿ ಪೇಸ್ಟನ್ನು ಮನ್ಪೆರ ಬಂಗಾಂಡ ಚಿಲ್ಲಿ ಪೌಡರ್ನ ನಿಕ್ಲು ಯೂಸ್ ಮಂತೊನೊಲಿ. ಇತ್ತೆ ಕಾರ್ನ್ಫ್ಲೋರ್ದ ನೀರ್ನು ಪಾಡೊಂದುಲ್ಲೆ. ಒಂತೆ ನೀರಿಗೆ ಅರ್ಧ ಚಮಚದಾತು ಕಾರ್ನ್ಫ್ಲೋರ್ನು ಕಲತದು ಆ ನೀರ್ನು ಪಾಡೊಂಡಾಂಡು
ಇತ್ತೆ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪುನು ಪಾಡಿನಾಗ ಸೈಡ್ ಮಿಕ್ಸ್ ಮಂತೊಂಡಾಂಡು ಇತ್ತೆ ಎಗ್ ಚಿಲ್ಲಿ ರೆಡಿ ಆತುಂಡು ಅವಿನ ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಎಂಚುಂಡು ಪಂದು ಕಮೆಂಟ್ ಮಂತದ ಪನ್ಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.